ಕೆಲದಕ್ಕೂ ನಂಜಿಂದ ಬಂದ್ಬಿರತ್ತೆ ಒಂಜಿ ಹೊಟ್ಟೆ ಕಿಚ್ಚು ಬಣ್ಣದು ಅವು ಭಯಂಕರಗೆ ಎನ್ನ ಫ್ಯಾಮಿಲಿ ಡಾವಡು ಎನ್ನ ಅಪ್ಪೆಲ್ಲದ ಫ್ಯಾಮಿಲಿ ಎನ್ನ ಕಮ್ಮ ಪಪ್ಪೆಜ್ಜರು ನಿಕ್ಲೆ ಮಾತ್ರೆಗಳ ಗೊತ್ತುಂಡು ಐದಕ್ಕ ಎನ್ನ ಅಪ್ಪೆಲ್ಲದ ಕುಟುಂಬದ ಕುಲಾವಡು ಅತ್ತು ನಾನು ಎನ್ನ ಕಣ್ಣನ್ನ ಕುಟುಂಬದ ಕುಲಾವಡು ಒಂಜಿ ನರಮನಿ ಈ ಬಾಲೆಗೆ ವಿಶ್ಮಂತದ ಜೀರಿ ಇತ್ತೆ ಏರೆಗ್ಲ ಇತ್ತೆ ಒಂಜಿ ಮನಸ್ತಾಪ ಇತ್ತು ನಾಡ ಎಂಕಳ್ಳೊಪ್ಪು ಅತ್ತು ನಾಡ ಎನ್ನ ಕಣ್ಣಂಡೊಪ್ಪು ಜೋಕುಲು ದಾದ ಮಂಕುಲು ಉಂಡದ ಈ ಸಲ ಫಸ್ಟ್ ಟೈಮ್ ಹೊಸ ಟೇಸ್ಟ್ ಮಾಡ್ತೀನಿ ನೇರ್ ಬಂದು ನೀನು ಚಪಾತಿ ತಿಂದ್ರೆ ಇಡೇ ಬರು ಫುಲ್ಲ ವೆಜ್ ಕಬಾಬು ಒಂದು ಎಲ್ಲ ವೆಜ್ದು ಒಂದು ನಮಸ್ತೆ ಮಾತಾ ಇಂಚಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್ ಏನಿತ್ತು ಎನ್ನ ಹೀರೋಲ್ಲೇ ಬಿರಾಡು ಉಂತದೆ ಅಂಚ ಯಾನು ಲಾಸ್ಟ್ ಟೈಮ್ ಪಂದಿತ್ತದ ಆಯನ ಮಾರ್ಕ್ಸ್ ಎಲ್ಲ ತೂಪವೇ ಪಂಡದು ಅಂಚ ಇಂಕ ಬಾರಿ ಒಂಜಿ ಖುಷಿ ಮಾತೆರೆಗ್ಲ ಎನ್ನ ಬಾಲೆಗೆ ಏರು ಮಾತ ವಿಶ್ ಮಂತದರ ಅಕ್ಲೆ ಮಾತೆರೆಗ್ಲ ಎನ್ನ ಒಂಜಿ ಉಡಲ್ ದಿಂಜಿ ಸೊಲ್ಮೆ ಅಂತ ಪನ್ಪೆ ಇಡೀ ಎನ್ನ ಹೈಯೆಸ್ಟ್ ಉಪ್ಪುನೆ ಕ್ಲೈಂಟ್ಸ್ ಎನ್ನ ರೈನಕ್ಲು ಒಲ್ತೊಲ್ತು ವಾವ ಊರುಡ್ದು ಇಂಕ ಪಾಪ ಮಿಡ್ ನೈಟ್ ಪೂರ ವಿಶ್ ಮಂತದೇರು ಕೆಲದಕ್ಕಲು ಡೈರೆಕ್ಟ್ ಕಾಲ್ ಮಂತದೇರು ಅಂಚ ಪೂರ ವಾವ ಊರದ ಪೂರ ಬೈದಿನಿ ಎನ್ನ ಕ್ಲೈಂಟ್ಸ್ ಸಬ್ಸ್ಕ್ರೈಬರ್ ಫ್ಯಾನ್ಸ್ ಪೂರ ಬೈದಿನ ಆಂಡ ಒಂಜಿ ಯಾನ್ ಮುರನಿ ಸ್ಟೇಟಸ್ ಇಟ್ಲ ಪಾಡ್ದಿತ್ತೇನು ಕೆಲದಕ್ಕೂ ನಂಜಿಂದ ಬಂದ್ಬಿರತ್ತೆ ಒಂಜಿ ಹೊಟ್ಟೆ ಕಿಚ್ಚು ಬಣ್ಣದು ಅವು ಭಯಂಕರಗೆ ಎನ್ನ ಫ್ಯಾಮಿಲಿ ಡಾವಡು ಎನ್ನ ಅಪ್ಪೆಲ್ಲದ ಫ್ಯಾಮಿಲಿ ಎನ್ನ ಕಮ್ಮ ಪಪ್ಪೆಜ್ಜರು ನಿಕ್ಲೆ ಮಾತ್ರೆಗಳ ಗೊತ್ತುಂಡು ಐದಕ್ಕ ಎನ್ನ ಅಪ್ಪೆಲ್ಲದ ಕುಟುಂಬದ ಕುಲಾವಡು ಅತ್ತು ನಾನು ಎನ್ನ ಕಣ್ಣನ್ನ ಕುಟುಂಬದ ಕುಲಾವಡು ಒಂಜಿ ನರಮನಿ ಈ ಬಾಲೆಗೆ ವಿಶ್ಮಂತದ ಜೀರಿ ಇತ್ತೆ ಏರೆಗ್ಲ ಇತ್ತೆ ಒಂಜಿ ಮನಸ್ತಾಪ ಇತ್ತು ನಾಡ ಎಂಕಳ್ಳೊಪ್ಪು ಅತ್ತು ನಾಡ ಎನ್ನ ಕಣ್ಣಂಡೊಪ್ಪು ಜೋಕುಲು ದಾದ ಮಂತದ ಜೋಕ್ಲಿಗೆ ಒಂಜಿ ಎಡ್ಡೆ ಮನಸ್ಸು ದಾಂಡಲು ಒಂಜಿ ವಿಶ್ ಮಂತದೊಲಿ ಅಕ್ಲಿಗೆ ಆಂಡ ಜೋಕ್ಲಿಗೆ ಕ್ಯಾರೇಜಿ ಮಲ್ಲೆಜ್ಜಿ ಮಮ್ಮಿ ಅಕ್ಲಿಗೆ ಕ್ಯಾರೇಜ್ ದಯ ಪಂಡ ಆ ಟೈಪ್ ಪಂಡ ಅಕ್ಲೇನು ಪ್ರೀತಿ ಮಂತದ ನಾನು ಅಕ್ಲಿಗೆ ಒಂಜಿ ಫೀಲ್ ಆಯ್ತು ಎಂಕ ಅಕ್ಲು ವಿಶ್ ಮಂತದ ಜರತ ಪಂಡದ ಮಕ್ಳಿಗೆ ಇಂಬ್ಯಾಗ ಎಲ್ಲಿಯಾಗವಡು ಮಲ್ಲಾಯಗೌಡ ಅವು ಗಮನನೇ ಇಜ್ಜಿ ಡೋಂಟ್ ಕೇರ್ಲ ಕೊಲ್ಲಿ ರಂಚನೆ ಉಪ್ಪೊಡು ದಯಗಂದು ಪನ್ನಗ ಪ್ರೀತಿ ಇತ್ತು ನಾನು ಅಕ್ಲಿಗೆ ಒಂದು ಆತು ಮಕ್ಕಳು ಈ ಟೈಮ್ ಮಾಡಿ ಎಂಕ್ಲೆ ವಿಶ್ ಮಲ್ದು ಜೇರು ಪಣ್ಣದು ಅಂಡ ಎಂಕೊಂಚೂರು ಒಂದು ಪಂಡ ಆ ಟೈಪ್ದ ನರಮನಿಲು ಉಲ್ಲೇರು ಪಣ್ಣದು ತುಲೆ ಪಿದೈ ದಕ್ಕಲು ಥರ್ಡ್ ಪರ್ಸನ್ ಈಸ್ ಸೆಕೆಂಡರಿ ಮ್ಯಾಟರ್ ಹಾಪುಂಡು ಆಂಡ ನಮ್ಮ ಫ್ಯಾಮಿಲಿ ದಕ್ಕಲೆ ನಂಜಿಡು ಒಂಜಿ ಮನ್ಪನಕ್ಕೂ ನನಗ ಒಂಜಿ ಎಂಕಲ್ನ ಎನ್ನ ಫ್ಯಾಮಿಲಿ ಡೌಡ್ ಒಂಜಿ ಫ್ಯಾಮಿಲಿ ದಕ್ಕಲು ಸಿಂಗಲ್ ಪರ್ಸನ್ ಸಮೇತ ಎನ್ನ ಬಾಲೆ ವಿಶ್ ಮಂತದೆ ಮಕ್ಕಳು ಸ್ಟೇಟಸ್ ತೂಪೇರೆನ್ನ ಶಾರ್ಟ್ಸ್ ಮುರಣಿ ಅನೌನ್ಸ್ ಮಂತದೆ ಬಾಲೆದ ರಿಸಲ್ಟ್ ಪ್ರತಿ ಒಂಜಿ ಕಡೆಟ್ಟು ತೂಪಿರು ಸಿ ಕ್ಯಾಮರಾದ ಲಕ್ಕನೆ ಅವೇ ಪನ್ಪಿರದ ಸಿ ಕ್ಯಾಮರಾ ಬಂದಿಜ್ಜಿಗೆ ಸೋಷಿಯಲ್ ಮೀಡಿಯಾಡು ಮಕ್ಕಳು ನಂಜೆಲ್ಲ ಫ್ಯಾಮಿಲಿ ಮಕ್ಕಳು ಸಿ ಕ್ಯಾಮರಾ ಎಲ್ಲ ಕೂಪಿರು ಓಕೆ ಮಕ್ಕಳು ಪಂಡಿಜಿ ನಾನೆಲ್ಲ ನಡಪುನು ದಯಗಂದು ಪನ್ನಗ ಅಪ್ಪೆಮ್ಮನಕ್ಲ ಜೋಕ್ಲಿಗೆ ಆಶೀರ್ವಾದ ಉಪ್ಪುಣೆ ಖಂಡಿತವಾದ ಅಂಚೆನೆ ಆ ಜೋಕ್ಲಿಗೆ ದೇವರನ್ನೆಲ್ಲ ಅಭಯಸ್ತೊಂಡು ಬಕ ಎತೋ ಜನ ಪಾಪ ನಿಕ್ಕುಲು ಎತೋ ಜನ ಬ್ಲೆಸ್ಸಿಂಗ್ ಮಲ್ದಾರೆ ನನ್ನ ಬಾಲೆಗೆ ಆತ ಎಂಕ್ಯಾವು ಅಕಲ ನಂಜಿ ಅಕ್ಲೇನೆ ತಿನ್ಪಿಂಗೆ ಎಂಕ್ಲೆ ದಾಲಾಪುಜ ಇದಕ್ಕೋಸ್ಕರ ಎನ್ನ ಲೈಫ್ ಇತ್ತಿಲಕನೆ ಪಾಪ ಎತೋ ಜನತ ಲೈಫ್ ಉಡ್ಲುಪ್ಪು ಇಂಚೆನೆ ಫ್ಯಾಮಿಲಿದೆಲ್ಲ ನಂಜೆಲ್ಲ ನಕ್ಲು ಉಪ್ಪೇರು ಐಕೋಸ್ಕರ ಹಠ ಬತ್ತದ ಎನ್ನ ಜೋಕುಲು ಈ ನಂಜೆಲ್ಲ ನಕ್ಲು ಪಂಡ ಎದುರ್ದಕ್ಕಲು ನೆಲಕಂತದ ಬೋಡ್ ಪಂಡದು ಮುರಿಯದಿ ಒಂದು ಪೇರು ಕಾತೊಂದು ಪೇರು ಏಪ ಮಕ್ಕಳು ಸೋತು ಹೋಪೇರಂದು ಐಕೋಸ್ಕರ ಹಠ ಬತ್ತದ ಎನ್ನ ಜೋಕುಲು ಓಡೆಮುಟ್ಟ ಕಲ್ಪ ಅಡೆಮುಟ್ಟ ಕಲ್ಪವೆ ಒಂದು ಶಪಥ ಒಂದು ಉಂಡತ ಮಕ್ಕಳು ಕಲ್ತದಾದ ಐದಕ್ಕೆ ಎಡ್ಡೆ ಜಾಬ್ ಹೋದು ನೆಕ್ಸ್ಟ್ ಡೇ ದಾಲ ಹೆಚ್ಚು ಕಮ್ಮಿ ಆಂಡಲ ಬೇಜಾರಿಜಿ ದಯಗಂದು ಪನ್ನಗ ಒಂಜಿ ಸೆಟ್ಲ್ ಮಂತದ ಜೋಕ್ಲೆಗ್ ಮಂತದ ಕೊರ್ಪುನ ಮುಟ್ಟ ನಮ್ಮ ಅಕ್ಕನ ಬೆಂಗಾವಲ ದುಪ್ಪೊಡಿಗೆ ಒಂದು ಎನ್ನ ಆಶೆ ಉಂಡು ಹೆಂಗ್ ಪಣ್ಣ ಸೆಟ್ಲ್ ಅವಡು ಐದೊಕ್ಕ ಬೋಡಿತನ ಮಲ್ಲೇಜಿ ನಮ್ಮ ಅಕುಲು ಏತ್ತು ಮುಟ್ಟ ಕಲ್ಪಿರು ಆತ್ತು ಮುಟ್ಟ ಯಾನ್ ಕಲ್ಪಾಯರು ಯಾನ್ ರೆಡಿ ಇಲ್ಲ ಎನ್ನ ಕಣ್ಣನಿ ರೆಡಿ ಇಲ್ಲಿರು ಅಂಚಾದು ಎಂಕ್ ಮಾತೆಲ್ಲ ನಿಕ್ಲ ಬ್ಲೆಸ್ಸಿಂಗ್ ತಿಕ್ಕುದುಂಡು ಆತೆ ಕೆಲದಕ್ಕಲ ನಿಜ ಸ್ವರೂಪ ಎಂಕ್ ಎದುರು ಬೈದಿ ನನ್ನ ಫ್ಯಾಮಿಲಿ ದಕ್ಕಲನೆ ಮಲ್ಲೇಜಿ ಬಕ್ಕೊಂಜಿ ಕ್ಲೋಸ್ ಫ್ರೆಂಡ್ಸ್ ಅಕುಲು ಪೂರ ತೂವೊಂದುಲ್ಲೇರು ಪತ್ತೊಂದುಲ್ಲೇರು ಮಾತು ಉಲ್ಲೇರು ತುಲೆ ಎಂಕ್ ಗುಡ್ ಮಾರ್ನಿಂಗ್ ನಿಕ್ಲ 10 ಜನ ಆಪುಣೆ ಎಂಕ್ ಗುಡ್ ಮಾರ್ನಿಂಗ್ ಬತ್ತನಲ್ಲ ಆಪುಣೆ 10 ಜನ ಪುಲ್ಲ ಆಪಿನ ಆಪುನೆ ಗುಡ್ ಮಾರ್ನಿಂಗ್ ಪೂರ ಮಕ್ಳಿಗೆ ಕಡಪುರ ಪುಡ್ಸೋತುಂಡಿಗೆ ಅಂಚಿನವ್ಲಿ ನನ್ನ ಬಾಲಿಗೆ ವಿಶ್ ಮಂತ ನನ್ನ ಫ್ರೆಂಡ್ಸ್ ನಕ್ಲಿಗೆ ಪುಡ್ಸೋತಿಜ್ಜಿ ಐಕೆ ನಂಗೆ ದಾದ ಗೊತ್ತಿನ ಏರ್ ಒಲ್ಪ ದೀವೋಡು ಅಲ್ಪಲ್ಪನೆ ದೀವೋಡಿಗೆ
ಇತ್ಯಾನ ಏರ್ನಲ್ಲ ರಾಯರಗಳಿಗೆ ಯಾನು ಎನ್ನ ಜೋಕುಲು ಎನ್ನ ಕಂಡನಿ ಎನ್ನ ಇಲ್ಲು ಎನ್ನ ದಾದ ವರ್ಕೊಂಡು ಅವು ಆತೇನು ಮಂತದು ಇಲ್ಲ ಯಾನು ಸೈಲೆಂಟ್ ಪಂಡ ಕಂಪ್ಲೀಟ್ ಅದು ಸೈಲೆಂಟ್ ಅದು ಪೋತೆ ನಮ್ಮ ಪಾತೆರ್ದು ಪಂಡದು ಸುಖ ಇಜ್ಜಿ ಎಂಕ್ ಬಗ್ಗೆ ಏರ್ನಲ್ಲ ಅವು ಮನ್ಪುನ ಬಿಹೇವಿಯರ್ ಉಂಡತ ಐಟೆ ಗೊತ್ತಾಪನ ಅಕುಲು ದಾಲ ಪನೊಡೊಂದು ಇಜ್ಜಿ ಎಂಗ್ ಜಸ್ಟ್ ಒಂಜಿ ಅಕುಲ ಮನ್ಪುನ ಬಿಹೇವಿಯರ್ ಇನ್ನು ಎಡ್ಡೆ ಬಾತಿರ್ನು ನೆಕ್ಸ್ಟ್ ಡೇ ದಾದನ ಒಂಜಿ ಪಂಡ ಗುರ್ತಾರ್ಥ ಇಜ್ಜಾನಿಲ್ಲಕ ಎಂಗ್ ಅಂಚಿನ ಬೊಡ್ಚಿ ನಾಮಕೆ ವ್ಯವಸ್ಥೆ ಎಂಕ್ ಏರ್ನಲ್ಲ ಫ್ರೆಂಡ್ಶಿಪ್ಲ ಬೊಡ್ಚಿ ನಿಕ್ಲ ಗುಡ್ ಮಾರ್ನಿಂಗ್ಲ ಬೊಡ್ಚಿ ಗುಡ್ ಈವ್ನಿಂಗ್ಲ ಬೊಡ್ಚಿ ಎಂಗ್ ನಿಕ್ಲು ಗುಡ್ ಮಾರ್ನಿಂಗ್ ಕಡಪುನಲ ಆಪುನು ಎಂಕ್ ಕಡಪುರ್ಜಿನಾಂಡಲ ಎಂಕ್ ಪುಲ್ಲೆ ಆಪಿನ ಆಪುಂಡು ಏನಕ್ಕೆ ಏಡಲ್ಲ ಕ್ಲೋಸ್ ಇಜ್ಜೆ ಓಕೆ ಎನ್ನ ಬಿಹೇವಿಯರ್ ಹೆಚ್ಚಿನಕ್ಲೆ ಗೊತ್ತುನು ಕ್ಲೈಂಟ್ಸ್ನಕ್ಲೆ ಪಾಪ ಎದೋ ಜನ ಕ್ಲೈಂಟ್ಸ್ನಕ್ಲೆ ಗುಡ್ ಮಾರ್ನಿಂಗ್ ಕಡಪುರ ಅಂದುಪ್ಪೇರು ಆಂಡಲ ಯಾನು ಐಕೊಂಜಿ ಖಾಲಿ ಹಾರ್ಟ್ ಸಿಮ್ಮಲ್ ಕೊಡ್ದು ಬಿಡ್ಪೆ ಅಂಚ ಸೊ ಎನ್ನ ಐತೆ ಬಾಲೆಜಿ ಒಂದು ತುಪ್ಪ ತುಲೆ ಒಂದು ತುಪ್ಪ ಮಾರ್ಕ್ಸ್ ಇದ್ರ ತುಪ್ಪ ಐಟು ಫ್ರಂಟ್ ಕ್ಯಾಮ್ರಾ ಬರ್ಪುನ ಫ್ರಂಟ್ ತುಪ್ಪ ತುಲೆ ತಿರ್ತುಡು 497 ಒಂದು ಬೈದನು ಟೋಟಲ್ ಫಸ್ಟ್ ಕ್ಲಾಸ್ ಪಾಸ್ ಆತೆ ನಮಗೆ ತುಲೆ ಒಂದು ಯಾನು ಓದದ್ದು ಬನ್ನಡ ಒಂತೆ ಫಾಂಟ್ ಸೈಜ್ ಮಲ್ಲದಿಲ್ಲ ಒಂದು ದಾದ ಗೊತ್ತು ನಾ ಯಾನು ಮುರಣಿಲ ಬಂದಿತ್ತೇನು ಆಗ ಇಂಗ್ಲೀಷ್ಡು 90 ಮಾರ್ಕ್ ಬರ್ಪುನ ಒಂದು ಇತ್ತನ್ಗೆ ಎಕ್ಸ್ಪೆಕ್ಟ್ ಮಂತೊಂದಿತ್ತಿ ಆಂಡ ಒಂತೆ ಕಮ್ಮಿ ಬೈದನ್ನು ಪನೊಂದಿತ್ತಿ ಕೂಡ ರೀಕರೆಕ್ಷನ್ ಮನ್ಪುಗನಂದು ಬಕ್ಕ ಎನ್ನ ಕಣ್ಣಲ್ಲ ಪಂಡಿರಿ ಯಾನ ಪಂಡೆ ಕೂಡ ರೀಕರೆಕ್ಷನ್ ಮಂತ್ರ ಕೂಡ ಒಂತೆ ಟೈಮ್ ಪಂಡದು ಎಡ್ಡೆ ಮಾರ್ಕ್ ಬೈದೆ ಹಿಂದಿನ ಮಾತ್ರ ಅಂತೆ ಕಮ್ಮಿ ಬೈದೆ ತುಲೆ ನಿಕಲು ತೂವಲಿ ನೆಟಿ ಅಂಚ ಅಂಡ್ ಆವಲ್ಲಿ ಇಂಕ್ಲೆ ಮಸ್ತ್ ಪ್ರೌಡ್ ಫೀಲ್ ಅವನುಂಡು ಈಮೆನ ಬಾಲ್ಯದ ಇಂಕ್ಲೆ ಫ್ರಂಟ್ ಇಡು ತೋಜು ಆತ ಫಸ್ಟ್ ಕ್ಲಾಸ್ ಎನ್ನ ಬಾಲೆ ಪಾಸ್ ಆತಿ ಇಂಚ ಸೊ ಎಂಕ್ ಮಸ್ತ್ ಪ್ರೌಡ್ ಫೀಲ್ ಹಾಕೊಂಡು ಅಂಚನೆ ನಿಕ್ಲಲ್ಲ ಏತೋ ಜನತೆ ಎನ್ನ ಲೈಫ್ ಆಯ್ಲ ಕಾನೆ ನಿಕ್ಲ ಲೈಫ್ ಉಪ್ಪು ಇಂಚಿನ ಪುರ ನಂಜೆಲ್ಲ ನಕ್ಲು ಪಿದೇದಕ್ಲತ್ ನಮ್ಮ ಮಕ್ಕಳು ನಂಜಿ ಕಾರೊಂದು ಉಪ್ಪೇರಿಗೆ ಅಂಚಿನಕ್ಲ ಇದ್ರು ನಮ್ಮೊಂಜಿ ಹಠ ಬತ್ತದ ನಮ್ಮ ಜೋಕುಲು ಏತು ಕಲ್ಪ ಅದೊಂಜಿ ಎಡ್ಡೆ ಸ್ಥಾನ ಒಂಜಿ ಮನ್ಪುಲೆ ನಿಕ್ಲೆಗ್ಲ ಪನ್ಪಿ ನಿಕ್ಲ ಎಂಕ್ ಏತೋ ಜನ ಕ್ಲೈಂಟ್ ನಕ್ಲ ಎಂಕ್ ಒಂದೇ ಸಮಸ್ಯೆ ಇರ್ಪಿ ಎಂಕ್ಲ ಫ್ಯಾಮಿಲಿ ಸರಿ ಇಜ್ಜೇರು ಮೇಡಮ್ ಅಂಚೆ ಇಂಚ ಪನೊಂದುಪ್ಪೇರು ಅಂಚ ಒಂದು ಮಾತೆ ಎಲ್ಲರ ಮನೆ ದೋಸೆ ತೂತೆ ಎನ್ನ ಪಂಡದತ್ತು ಎಂಕುಲೊಂಜಿ ಸೋಷಲ್ ಮೀಡಿಯಾಡುಲ್ಲ ಜಸ್ಟ್ ಒಂಜಿ ಪನ್ಪ ಪೂರಾಣೆ ಬರ ಈತನೆಟ ಕುಡಲ ಪಂತ್ ಜೇನು ಆಂಡ ಅಡೇನೆ ಸ್ಟಾಪ್ ಮಂತದೇನು ದೇಗಂದು ಪನ ನಮ್ಮ ಪನ್ಪುನ ಇಡ್ಲ ಅಕಲ ಹಣೆ ಬರಗ ನಿಕ್ಲೆಗ್ ತೂವಿನಕ್ಲೆಗು ಗೊತ್ತಾಪಣತ ಅಂಚ ನಮ್ಮ ಮನೆ ಸೆಡ್ಡೆ ಉಂಡತ್ತ ಆತಿಯವು ಅಂಚ ನನ್ನ ಎನ್ನ ಬಾಲೆಗೆ ನೀ ದಾದ ಗೊತ್ತುನ ಅವು ದಾದ ಗಿಫ್ಟ್ ಕೊರ್ಪೆ ಪಣದು ನಿಕ್ಲು ಬಕ್ಕ ತೂಲೆ ಸೊ ಆಯ್ಲ ಒಂಜಿ ಭಾರಿ ಎಕ್ಸೈಟ್ಮೆಂಟ್ ಉಳ್ಳೆ ದಾದ ದೆತ್ತು ಕೊರ್ಪೆರು ಪಣದು ಅಂಚ ಇನಿ ಒಂಜಿ ನಿಕ್ಲೆಗೆ ಎನ್ನ ಬಾಲೆಗೆ ಒಂಜಿ ದಾದ ದೆತ್ತು ಕೊರ್ಪೆ ಐತನೆಂಗಿ ವ್ಲಾಗ್ ಉಪ್ಪುಂಡು ನೆಕ್ಸ್ಟ್ ವೀಕಡ್ ಇನಿ ಜಸ್ಟ್ ಐತನೆ ಉಪ್ಪುಂಡು ನೆಕ್ಸ್ಟ್ ವೀಕಡ್ ಮಂಡೇ ಅತ್ತ ನಾನು ಟ್ಯೂಸ್ಡೇ ಮ್ಯಾನಿಫೆಸ್ಟೇಷನ್ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೋಡ್ ಕೊರ್ಪೆ ಓಕೆ ಅಂಚೆನೆ ನಿಕ್ಲ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಇತ್ತು ನಾಡ ನಿಕ್ಲ ಪ್ರಪೋಸಲ್ ಬರ್ಪುನಕ್ಲಿಗೆ ಬತ್ತದು ಸ್ಟ್ರಕ್ ಆದಿತ್ತು ನಾಡ ಡಿಲೇ ಆಪುನಾಡ ಬಕ್ಕ ಜಾಗದ ಬಯಸ್ ಬರ್ಪುನು ಡೀಲಾಯರ ಆನಗ ತಪ್ಪುನ ನಿಕ್ನ ರೇಟ್ಗೆ ಕರೆಕ್ಟ್ ರೇಟ್ಗೆ ಬರ್ರೆ ಬಯಸ್ ಅಂಚೆ ಪೂರ ಮಸ್ತ್ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಉಪ್ಪುನತ ಸೊ ತುಲೆ ಮುಲ್ಪಯನ ಡಿಸ್ಪ್ಲೇಡ್ ನಂಬರ್ ಪಾಡ್ದೆ ಮುಲ್ಪ ಬತ್ತದ ಕಾಂಟ್ಯಾಕ್ಟ್ ಅಲ್ಲಿ ನಿಕ್ಲ ಪ್ರಾಬ್ಲಮ್ಗೂ ಸೊಲ್ಯೂಷನ್ ಯಾನ್ ಕೊರ್ಪೆ ಅಲ್ಪ ಮಾತ್ರ ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೊಡ್ಗು ಚಾರ್ಜಸ್ ಉಪ್ಪುನ ಅವು ಮಾತ್ರ ಫ್ರೀ ಉಪ್ಪುಜಿ ಚಾರ್ಜಸ್ ಉಪ್ಪುನ ಓಕೆ ಸೊ ನನ್ನ ಒಂಜಿ ಎನ್ನ ಯಜಮಾನಲ್ಲ ಒಂಜಿ ಪಿದಾರ್ದು ಕುಳಿದೆ ನೇ ತುಲಿ ಎನ್ನಲ್ಲ ಮೆರ್ನಲ್ಲ ಅಂತ ಮ್ಯಾಚಿಂಗ್ ಆಪುಂಡ ಯಾರ ಇದು ಕ್ಯಾಮರಾ ಕನ್ನ ಉಂದ್ಮನ್ಪಿರ್ಬಾರೆ ಅಂಚ ಆಂಡ್ ಎಂಕ್ಲು ಒಂಜಿ ಪಿದಾಡಿ ಮೂಲೆ ಆಂಡ್ 7 ಗಂಟೆ ಆತನು ಕತ್ತಲೆ ನನ್ನ ಇಂಚಿನ ಲೈಟ್ ದೆಪ್ಪು ಅಲ್ಪದ ಮೂಲೆ ಆಂಡ್ ಟೈಮ್ ಇದು ನಮ್ಮ ಪಿದೆ ಇದು ಹಾಲದು ಅಲ್ಪ ಉಂಟಾದಿಸಿ ಏನೆಂತುಲ್ಲದು ಬಲ್ಲ ಬಿಜ್ಜು ಅಲ್ಪದ ಲೈಟ್ ದಿಪ್ಪು ಅಂಡತ ಇಲ್ಲದ ಕೀಪತ್ತೊನ್ನತ ಮುಲ್ಪದ ಫ್ಯಾನ್ ದಿಪ್ಪು ಟಿವಿ ಬಂದು ಅನ್ಕೊಂಡೆ ಇಂದೇನು ಶೂ ಹೆಚ್ಚಿನ ಆಟು ಯಾನು ಶೂ ಪಾಡೋರು ಯಾನೊಂದು ಬೂಟ್ ಶೂ ಪಾಡೋಡ ಪೂರ ಲೇಟ್ ಇರ್ಮೆ ಮೇನಾ ಇಂಬಿ ಎಂಕಲ ಇಲ್ಲದ ಮತ್ಮೆ ಲೇಟ್ ಪೂರ ಹಿಡ್ದು ಪೋಲಿ ಇರ್ತಿತ್ತು ಪೋಲಿ ಎಂಕಲ್ ಬರ್ಪ ಬೀಗ ಬಾರ್ದು ದಾದನೆ ಆಕಲ್ ಬಂದಾಗ ಪುಲ್ಲೆ ಅವ್ರ ಅಡ್ಡಿ ಜೋಕುಲು ಯಾನ್ ಮೇರೆ ಗುಲ್ಲೇರೇನ ಬುರ್ಕರ್ಲು ಆರ್ಬೋದಿಲ್ಲ ಅಂತ ಆರ್ಬೋದಿಲ್ಲ ರೀ ಯಾನ್ ಬಲ್ತೊಂದು ಬರ್ತೀನಿ ಆರ್ಬೋ ಇರ್ತಿತ್ತು ಬಲ್ಲ ಮೇವು ಜೋಕ್ಲೆ
ಬ್ಯಾಗ್ ನಾನು ಒಂಜಿ ಏರೋ ಒಂಜಿ ಪುಂಜು ಕೇಂದಿತ್ತೇರು ಆಯನ ಬೋರ್ಡು ಅಲ್ಪ ಇತ್ತನ ತಂದ ಅವು ಸೋನು ಇಡಲ್ಲ ಆಯನ ಬೋರ್ಡು ಆಯನ ಕಾಲೇಜಿದ ಪಿದ ಹಿಡಿತು ನಾವು ಫಸ್ಟ್ ಪಿ ಯು ಸಿ ಇಟ್ಲ ಎಡ್ಡೆ ಮಾರ್ಕ್ ದೇತದಿತ್ತೆಗ ಐತ ಫಸ್ಟ್ ಪಿ ಯು ಸಿದ ಪಾಡ್ದಿತ್ತೀನಿ ಅವಂತರ ಅಡ್ವರ್ಟೈಸ್ಲಕ್ಕ ಪಣ್ಣ ಹೊಸತ್ತು ಎಂಟ್ರಿ ಅದು ಬರ್ಪಿರತ್ತ ಆ ಕಾಲೇಜಿಗೆ ಅಕ್ಕಳು 2 ಇಯರ್ ಪಂಡದು ಇಮ್ಮೆನ ಪಾಡ್ದಿತ್ತು ಎಡ್ಡೆ ಮಾರ್ಕ್ ಬರ್ತಿತ್ತು ಫಸ್ಟ್ ಪಿ ಯು ಸಿ ಇಲ್ಲ ಇಮ್ಮೆನ ಕ್ಲಾಸಲ್ಲಿ ಬೇತೆ ಇರ್ತಿರ್ವಲ್ಲೇ ಐಟು ಅಂಚ ಪುಂಜು ಒಯ್ತಯ್ಯೇ ದೇ ಎನ್ನ ಒಂದಿಟ್ಟು ಮೇರು ಕೂಡ ಕೀಕ್ ಒಯ್ದೀನಿ ಕೀದೆ ಶೆಕ್ ನೆಟ್ಟು ಬಿರೋದ ಕಿಸಿದೆ ಮೇರು ಕೀರು ಮುಂದೆ ಹೆಂಚಿನ ಮೊಬೈಲ್ ಬಿಡ್ಬೋಯ್ತ ಮೊಬೈಲ್ ಇಲ್ಲಡೆ ಬಿಡ್ಬೋಯ್ದು ಹಿಂಗೆ ಯಾನೇ ನೆನಪುಡು ಭಯಂಕರ ಈಗ ಮೇರು ಏನಾರು ದಸಲ್ದ ದಾದಲ್ಲ 7 ಗಂಟೆ ಮುಲ್ಪನೆ ಅಂಡು ಹಾಂ ಇಲ್ಲಾಗ ಬನ್ನ 10 ಗಂಟೆ ಹಾಕು ನಾನು ತೌತೆ ಗೊತ್ತಿಲ್ಲ ಬಾಲಕದ ಸೊಪ್ಪುಲುಂಡು ಅತ್ತು ಯಾರನ್ನು ಕೊಡೋರ ಬ್ಯಾಕಪ್ ಸೀನವರ ತುಪ್ಪ ಶಾರ್ಟ್ಸ್ ಉಂಡದ ಪೂರ ಬಂದದ್ದು ಚಿಕ್ಕ ಮಂದ್ಪೇನು ಮಕ್ಕೊಂಡದ ಅವು ಬ್ಯಾಕಪ್ ಕ್ಯಾಮರಾವರ ತುಪ್ಪ ಈ ತ್ರಾಸಿ ಉಳ್ದುಪ್ಪು ನಾವು ಕಜಾಪುರ ಅಂಚ ಹೆಂಗೆ ಎಡ್ಡೆ ಅಂಡು ಹೆಂಗೆ ಪಲ ಪನ್ಪೇರು ನಿನ್ನ ಹೆಂಚಿನ ನೆನಪು ಶಕ್ತಿ ಇನ್ನು ಯಾರೇ ಬಿಡ್ದು ಒಯ್ದು ಇರ್ತಲ್ಲ ಮೊಬೈಲ್ ಇಲ್ಲ ಅಡಿಗೆ ಬಿಡ್ದು ಒಯ್ದು ಅಂಚ ಆಂಡ್ ನನ್ನ ಪಾತೆನ ಒಂದೆಪ್ಪೇನು ಅದನ್ನೇ ಪಾತೆನ ಒಂದೆಪ್ಪೇನು ನಾನು ಅಲ್ಪ ದಿಕ್ಕಗ ನನ್ನ ನಿಕ್ಲಿಗೆ ಮುಲ್ಪನೆ ಅನ್ಕನೋ ಪಂಡ್ರಲ್ಲ ಚಾನ್ಸ್ ಉಂಟು ಕ್ಯೂರಿಯಾಸಿಟಿ ಅಂತ ಅಣ್ಣ ನಿಕ್ಲಿ ತಮ್ಮೇಲೆ ಗೊತ್ತಾವ ಇಂಚಿನ ಸರ್ಪ್ರೈಸ್ ಗಿಫ್ಟ್ ಪಣ್ಣದು ಅಣ್ಣ ಸರ್ಪ್ರೈಸ್ ಗಿಫ್ಟ್ ತಮ್ಮೇಲೆ ಪಾಡುದು ಬಾಕ್ಸಲ್ಲಿ ಪಾಡ್ದು ಉಪ್ಪೆ ತುಕ್ಕ ನಿಕ್ಲಿಗೆ ಒಂಜಿ ಲಾಸ್ಟ್ ಮಟ್ಟ ಇಂಟ್ರೆಸ್ಟ್ ಗೆಸ್ ಮಾಡ್ಕೊಳ್ಳಿ ಓಕೆ ಎಂಕುಲು ಅಲ್ಪ ಬೈದ ತುಲಿ ಇತ್ತರಿಕ್ಲೆ ಬಿಡೋದ ಪಾರ್ಕಿಂಗ್ ಕೂಡ ಗೊತ್ತಾವ ಎಂಕುಲು ಅಲ್ಪ ಬೈದ ಅಂದು ಅನ್ನ ತೂಕ ಉಲಾಯ್ತು ಹೋಗ್ತದ ನಾನು ಮಸ್ತ್ ಲೇಟ್ ಆಗ್ತದೆ ನೀನು ಕಿದೇಗನ್ನ 10 ಆತು ನಾನು ಗಂಟೆ ಅದನ್ನ ಬಿಜ್ಜು ಕಿದೇಗನ್ನಕ್ಕೆ 10 ಗಂಟೆ ಆತು ನಾನು Vivo demo phone. The first one. On the latest, like the highest selling one. Look at 12 GB RAM, 256 Okay, on the phone special like durability is just important. IP66, 68, 69. Waterproof water resistant but waterproof. 18 variety of water. ಎಮ್ಮೆ ತುಲೆ ಮುಲ್ಪ ಬತ್ತದು ಇಂಚಿನ ನಥಿಂಗ್ ಮೊಬೈಲ್ ಬಂಡೆ ಹೊಸ ಮಾಡೆಲ್ ಯಾನೈಕ್ ಬಂದ್ಬಿನಿ ಬ್ರ್ಯಾಂಡೆಡ್ ದಿಪ್ಪು ಮಾರಾಯ ಬಂಡದು ಐಕ ಏರ್ ಮೇವು ಸೈಂಟಿಸ್ಟ್ ಏರು ಅವು ಒಂಜಿ ಕಣ್ಣು ಹುಡುಕಿದ ನೀರು ನಥಿಂಗ್ ಮೊಬೈಲ್ ಏರ ಒಂಜಿ ಕಣ್ಣು ಹೊಸತ್ತು ಬ್ರ್ಯಾಂಡ್ಗೆ ಇತ್ತೆದ ಜನ್ರೇಷನ್ ದಕ್ಲಿಗೆ ಹೊಸತ್ತು ಬ್ರ್ಯಾಂಡ್ ಅವಾರ್ಡ್ ಬಂಡದು ಯಾನೊಂದು ಬಿನಿ ಸ್ಯಾಮ್ಸಂಗ್ ದೇತನು ಹತ್ತು ನನ್ನ ವಿವೋ ದೇತನು ಐಕಾಯ್ ಬಂದ್ಬಿನಿ ಅವು ಹೊಸ ಬ್ರ್ಯಾಂಡ್ ಬಕ್ಕ ಫೀಚರ್ಸ್ ಬ್ರೆಡ್ ಉಂಡು ಬಕ್ಕ ಒಂಜಿ ಒಂದು ಇತ್ತೆದಿತ್ತೆ ಓಪೋದಿತ್ತೆ ಕ್ಲಾರಿಟಿ ಬ್ರೆಡ್ ಉಂಡು ಬಕ್ಕ ಮೋನಂತೂ ಬಕ್ಕಲ ಪುರ್ಲು ಗಜನು ಯಾನೆನ್ನು ಒಂಜಿ ಫೋಟೋ ದೆತ್ತೆ ಐಟು ಮೋನ್ ಇಂಜಿ ಪುರ್ಲು ಬರ್ದು ಹತ್ತು ಶೂ ತುಲಿ ಯಾನಿತ್ತು ಫೋಟೋ ತುಪ್ಪವೇನು ಭಾರಿ ಶೂಕೋಸಿಂದ ಏದು ಪುರ್ಲು ಬರ್ಬು ಎಂಕ್ ನಾನು ಫೋಟೋ ಬರೋದೆಪ್ಪು ನಾನು ಇವೆ ನಾನು ಮೊಬೈಲ್ ಯೂಸ್ ಮಾಡ್ತೀನಿ ಅಂದಂಚ ಐದಕ್ಕ ಲಾಸ್ಟ್ ಪೂರ ತೂದು ಮತ್ತೆ ಪೂರ ಫೀಚರ್ಸ್ ಎಡ್ಡೆ ಉಂಡಿಗೆ ಓಪೋದೆ ತೊಂಡೆ ಅಂಚ ತುಕ ಆಯ್ನ ಇಷ್ಟದ ಲಕ್ಕನೆ ದೇತು ಕೊರೋದಿಲ್ಲ ಫೈನಲ್ ಮಂತ ಫೈನಲೈಸ್ 128 GB and 28, 256 and 30, 12 GB 256 and 30. Ali storage 256 and 8 GB 256 and 30. 12 GB 256 and 32. ಓಕೆ ನೆಕ್ಸ್ಟ್ ಇದೆ ಪ್ರೈಸ್ ಇದಕ್ಕೆ RAM ಜಾಸ್ತಿ ಕೊಡೋಣ 8 GB 28 ಗೆ ನೆಕ್ ಪಕ್ಕ ವರ್ಚುವಲ್ RAM ಉಂಡಿ 8 GB and 8+8 up to 16 GB ಉಂಟು ಮಾಡ್ಕೊಳ್ಳಿ 12 GB and 12+12 up to 24 GB ಉಂಟು ಮಾಡ್ಕೊಳ್ಳಿ ಆವತ್ತಾ ಆವ ಇಂಚ ಆವ ಬಲ್ಲೆ ಓಕೆ ತಾ ಡನ್ನಾ ನೆಕ್ ಈ ಸೈಡ್ F29 ಹಾಂ ದಾದಾ ಡಿಫ್ರೆನ್ಸ್ ದಾದಾ ಐಟ್
Storage. 30 ಬಗ್ಗ 28 ದ ಡಿಫ್ರೆನ್ಸ್ ಅದು ಸ್ಟೋರೇಜಾ ಎಂಚ ಅನ್ಪಿನ ಅಪ್ಪ ಬ್ಲ್ಯಾಕ್ ಹೆಡ್ ಉಂಡ ಬ್ಲ್ಯಾಕ್ ಸೂಪರ್ ಪ್ರೀಮಿಯಂ ತೋರಿಸೋದು ಡೆಮೋ ಖುಷಿಯಾದ ಫಸ್ಟ್ ಒಂದು ಡಿಗ್ರಿ ಡಿಗ್ರಿದ ಫಸ್ಟ್ ಒಮ್ಮಿಗೆ ಬೊಕ್ಕ ಆಯ್ನ ಸೆಲೆಕ್ಷನ್ ಬೇತೇನಿತ್ತು ನಥಿಂಗ್ ಮೊಬೈಲ್ ಬನ್ನೋಗಿತ್ತು ಲಾಸ್ಟ್ ಫೈನಲಿ ಒಂದೇ ತೊಗೊಂಡಿದ್ದು ಓಪೋ ಓಪೋ ಲೇಟೆಸ್ಟ್ ಮಾಡೆಲ್ ಪ್ರೈಸ್ ಈಸ್ 30,000 ರೌಂಡ್ ಫಿಗರ್ ಮಲ್ದಿ ಇಂಚು ನೆಟ್ ಬಣ್ಣ MRP 34 ಉಂಡು 30,000 ಬರ್ತದೆ ಎಸ್ ಇದಾದ ಗೊತ್ತನೆ SSLC ಇದ್ದು ಪತ್ತಿನ PUC ಮುಟ್ಟ ಮೊಬೈಲೇ ಪತ್ತು ದಿಜ್ಜಂಡು ಆಂಡ ಟ್ಯಾಬ್ಡ್ ಗೊಬ್ಬೊಂದಿತ್ತೆ ಅದನ್ನೇ ಟ್ಯಾಬ್ಡ್ ಗೊಬ್ಬೊಂದಿತ್ತೆ ಬಕ್ಕ ಐಕು ವಿದೌಟ್ ಸಿಮ್ಮಿಡು ವಾಟ್ಸಪ್ ಆಯನ ಕಾಲೇಜ್ ಹಿಡ್ದು ಬರ್ಪುನ ಪೂರ ಅವು ಪೂರ ತೂವೊಂದಿತ್ತೆ ಅಂಚ ಮೊಬೈಲ್ ಪತ್ತುನು ಡಿಗ್ರಿ ಫಸ್ಟ್ ಇಯರ್ ಬರೋಡ ಇಮ್ಯಾಗ ಅದ ಸ್ಕೋರು ಎಡ್ಡೆ ಬತ್ತನತ್ತ ಪರ್ಸಂಟೇಜ್ ಅಂಚದು ಒಂಜಿ ಶೋಕದ ಆಯನ ಇಷ್ಟದನ್ನೇ ಗೊತ್ತು ಆಯನ ಇಷ್ಟ ನಿಜದು ಇಂಚಿನ ತಿಂದು ಅಂದ ಹಣ ಆಗೊಂಜಿ ಶೋಕದ ಆಯನನೇ ಸೆಲೆಕ್ಷನ್ದು ತಿಕ್ಕೊಂಡು ಅದ ನನ್ನ ಡಿಗ್ರಿ ಫೈನಲ್ ಇಯರ್ ಬಕ್ಕಲಾತ ಎಡ್ಡೆ ಮಾರ್ಕ್ಸ್ ಬರೋದು ಅಪ್ಪಗ ಐಫೋನ್ ಅಪ್ಪಗ ಐಫೋನ್ ಇತ್ತೆ ಜೋಕ್ಲಿ ಸ್ಟೂಡೆಂಟ್ ಹಾಕ್ಲಿ ಪೂರ ಐಫೋನ್ ಎತ್ತುಕೊರ್ರೆ ಬಲ್ಲಿ ದ್ಯಾಗಂದು ಪನ್ನಗ ಜೋಕುಲು ಸ್ಟೂಡೆಂಟ್ಸ್ ಅದ ಜೋಕ್ಲಿಗೆ ಗೊತ್ತು ಪೂಜಿ ಆಯ್ತು ಅದ ಖುಷಿಯಾ ನಾನು ಇಲ್ಲ ಪೂರ ಕೂದಿಗೆ ಮುಲ್ಪನೆ ಅಂಡು ಗಂಟೆ ಎನ್ಮರೆ ಗಂಟೆ ಅಂಡು ಇಂಚಿನ ಸ್ಮಾರ್ಟ್ ವಾಚಿಗೆ ನೆಟ್ ಇಂಚಿನ ಫೆಸಿಲಿಟಿ ಮೊಬೈಲ್ ಕನೆಕ್ಟ್ ಆಗ್ತದೆ ವಾಯ್ಸ್ ಅಸಿಸ್ಟೆಂಟ್ ಇದೇ ಫಸ್ಟೇ ಕಾಲ್ ದೆ ಪೂಜೆ 21,000 ನಿಕ್ಕ ಮೊಬೈಲ್ ಕಾಲ್ ಮಂತ್ರನಲ್ಲಿ ಇದೆ ಪೂಜಾ ಐಕೆ ಸ್ಮಾರ್ಟ್ ವಾಚ್ ಕೈ ಇಟ್ಟೆ ತೋಜುನಕ ಎಸ್ ಏತಂಡಿ ಟೈಮ್ ಎತ್ತಂಡು ದಾದ ಮಾರ 1 ಗಂಟೆ ಬಕ್ಕ ಮೂಂಡೊಂಜಿ ಪಬ್ಬಸಡೊಂಜಿ ಹೊಸತ್ ಸಾರಿ ವಾರಂಗೊಂಡೊಂಜಿ ಹೊಸತ್ತೊಂಜಿ ಪಬ್ಬಸ ಆದದು ತುಲ ಕ್ಯೂ ತುಲಗೆ ಅಲ್ಪ ವಾನಮ್ನದ ಕ್ಯೂ ಮಾರ್ರೆ ಹೊಸತ್ತು ಪಬ್ಬಸ ಹೋಗ್ತಾನ ವಾನಮ್ನದ ಕ್ಯೂ ಒಂದು ಲೋಕಡು ಮೂಲೆ ಒಂಜಿ ಐಸ್ ಕ್ರೀಮ್ ಇತ್ತಿಲಾಗ ಬಂದ್ಬೇಕು ಅದರಿಂದ ಹೆಂಚಿನ ಕ್ಯೂ ಹೋಗ್ತದ ಉಂಡು ಕ್ಯೂ ಉಂಡು ಎಂಕಾ ಒಂದು ಅಲ್ಪ ಕ್ಯೂ ಒಂದು ಬರಗಟ್ಟಿಲಾಗ ನೀವು ಕಾತುದುಂಟು ತಿನಿಯರ ನಮ್ಮ ಹತ್ತು ಹೆಂಕುಲು ಹೊರಬ ಭತ್ತ ಕೂಡ ಪಿದೆ ಪಯ ಅಲ್ಪ ಒಂಜಿ ಕೊಡೊಂಜಿ ಪಿದೆ ಇಡೊಂಜಿ ಚರ್ಮುದಿದ ಪುರ ಉಂಡು ತಿನ್ಪುನ ಅವಳು ಕಂಡ ಬಟ್ಟೆ ಅಷ್ಟು ಉಂಡು ಅವಲ್ಲ ಮಾರ್ರೆ ಕೂಡ ಈ ಜನ ಎನ್ನ ಗುರ್ಕಾರ್ಲು ಒಂದೊಂದಿಲ್ಲಿರು ನಮ್ಮ ನಿತ್ತು ಬೈ ಈಗಿನ ಪಿಜ್ಜಾನ ಪಿಜ್ಜಾ ಬರ್ಗರ್ ಪುರ ಉಂಡು ಬಕ್ಕ ಇನ್ನು ಗುರುವಾರ ಯಾನ್ ನಾನ್ ವೆಜ್ ಪುರ ತಿನ್ಪುಜೆ ಅಂಚ ಒಂಜಿ ಪ್ಯೂರ್ ವೆಜ್ ಮಕ್ಕಳು ನಾನ್ ವೆಜ್ ತಿನ್ಪೇರು ಹಣ ಯಾನ್ ತಿನ್ಪಿದೆ ನಾನು ಬಾಬನ ಪ್ಯೂರ್ ಬರ್ತೇತ ಅಂಚ ಬಿತ್ತ
ದಾದ ಗೊತ್ತುನ ಇಮ್ಮೆ ನಾವು ಮೊಬೈಲ್ ಸೋನು ಹೊಸತು ಮೊಬೈಲ್ ಎತ್ಕೊರ್ನತ ಐಟ್ ಒಂಜಿ ಎಂಚಿನ ಮೋನೆ ಪೊರ್ಲು ಬರ್ಪಿನ ಗೊತ್ತುನ ಬ್ಯೂಟಿ ಫೇಸ್ ಪೊರ್ಲು ಒಂಚಿಯೇ ಎಂಚಿನ ಪೊರ್ಲು ಬರ್ಪಿನ ಮಾರೆ ಮೋನೆ ಯಾ ನನ್ನ ಫೋಟೋ ರೈಟ್ ದೆಪ್ಪು ನನ್ನ ಸೋನ ಮೊಬೈಲ್ ದೆಪ್ಪು ಯಾನ ಭಾರಿ ಶೋಕ್ ಬರ್ಪಿನ ಅದಮೆ ಫೋಟೋ ಬರ ಏತು ಪೊರ್ಲು ಬರ್ಪಿನಿ ಎಂಕೊಂಜಿ ಜೋರು ಬಡ ಹಾಕೊಂಡು ದೇವರ ಈ ಲೋಕದಾಗ್ತು ಗಂಟೆ ವರ್ಮರ ಗಂಟೆ ಹಾಕೊಂಡು ಹಾಂ ಏತಂಡಿ ಗಂಟೆ ಇತ್ತೆ ಒಂದು ವರ್ಮರ ಹಾಕೊಂಡು ಗಂಟೆ ಎಂಕುಲು ಮೂಲು ಫಾರಮ್ ಆದ ಸಬ್ಬು ಈಗ ಬರ್ತದು ಕಾತು ಒಂದಿಲ್ಲ ಆರ್ಡರ್ ಕೊಡ್ತಾ ಫುಡ್ಡುದು ಇಲ್ಲಾಡ ತರಕಾರಿ ಅದು ತೌತೆ ಗೊತ್ತಿಲ್ಲ ಪಾಲಕದ ಉಪ್ಪರಿಲೊಂದು ನಿನಗಿಷ್ಟ ತರಕಾರಿ ಆಂಡಲ ಬೇರೆ ಇನಿ ಪಿಜ್ಜಾ ಪೊಯ್ ಅಂಚ ಇನಿ ಮೂಲ ಒಂಜಿ ತಿನ್ಕಾಂದು ಎಲ್ಲ ಎಂತ ಶುಕ್ರವಾರದ ಎಲ್ಲ ತೌತೆ ಗೊತ್ತಿಲ್ಲ ಎಲ್ಲೆಗೆ ದೀಪಿನ ಬೆಚ್ಚ ಅಂತದ್ದು ಎಲ್ಲ ಶುಕ್ರವಾರದ ಎಲ್ಲೆಗೆ ತರಕಾರಿ ಎಲ್ಲೆಲ್ಲ ತರಕಾರಿ ಅದ ಎಲ್ಲಿಗೆ ಹಾಕೊಂಡು ಸುಧಾರಿಸು ಅಥವಾ ಬಿಜ್ಜು ಎಲ್ಲೆಲ್ಲ ತರಕಾರಿ ಅದ ಎಲ್ಲಿ ತೌತೆ ಗೊತ್ತಿಲ್ಲ ಎಲ್ಲಿಗೆ ಬೆಚ್ಚ ಅಂದು ದೀಪಿನ ದಾದಾ ನನ್ನ ಜಾಸ್ತಿ ಮೊಬೈಲ್ ಉಪ್ಪೆರೆ ಜಾಯ ಓಲು ಸೋಷಿಯಲ್ ಮೀಡಿಯಾ ಉಪ್ಪು ಜೇತ ದಾದಾ ಮೊಬೈಲ್ ಬರ್ತದೆ ನೋಡಿ ಹೇಳ್ದು ಮೂಜಿ ವರ್ಷ ಕೈಯಿದೆ ಮಾತಾಡೋದು ಹೇಗೆ ಬರಲ್ಲ ಅಣ್ಣ ಈ ಸೋಷಿಯಲ್ ಮೀಡಿಯಾ ಒಲ್ಪ ಅಲ್ಲ ನಿನ್ನ ಫ್ರೆಂಡ್ಸ್ನಾಗಲ್ಲ ವಾಟ್ಸಪ್ ಚಾಟ್ ಮಾಡ್ಬೋದು ಸೋಷಿಯಲ್ ಮೀಡಿಯಾ ನೋ ಸೋಷಿಯಲ್ ಮೀಡಿಯಾ ಎಲ್ಲ ಎಡಿಟ್ಸ್ ಮಾತ್ರವ ಅದೆಲ್ಲ ಬಂದಾಗ್ತದೆ ಅಂದು ಯೂಟ್ಯೂಬ್ ದಾಡಿನೇ ಬಂದ್ ಬಂತು ಗುಲ್ದದ ನಾವು ಈ ಫೈನಲ್ ಇಯರ್ ಫೈನಲ್ ಇಯರ್ ತಾನೆ ಇಮೇನ ದಾದ ಗೊತ್ತು ನಾ ಗೇಮ್ಸ್ದೊಂಜಿ ಹಿಂದೆತ್ತೊಂಜಿ ಮಂತ್ ದಿತ್ತೆ ಯೂಟ್ಯೂಬ್ ಗೇಮ್ಸ್ದ ಹಾಂ ಎಡಿಟಿಂಗ್ದ ಒಂಜಿ ಯೂಟ್ಯೂಬ್ ಚಾನಲ್ ಇತ್ತು ಎಡ್ಡೆ ಒಂಜಿ ವೀಡಿಯೋ ನೋಡೋದು ಏತು ಬಲೆ 3.1 ಮಿಲಿಯನ್ಗೆ ಪೋತುಂಡು ವ್ಯೂಸ್ ಎಡ್ಡೆ ವೈರಲ್ ಆದಿತ್ತು ನಾವು ಎಡ್ಡೆ ಸಬ್ಸ್ಕ್ರೈಬರ್ಲು ಎಡ್ಡೆ ಬರ್ತೀವಿ 150K ಲೈಕ್ಸ್ ಓಕೆ ಐಡ್ದಕ್ಕ ಎಡ್ಡೆ ಒಂದು ಇಮ್ಮೆಲ್ಲ ಒಂಜಿ ಭಯಂಕರ ಜೋಶ್ ಇತ್ತೆ ಇತ್ತೆ ಸ್ಟೂಡೆಂಟ್ ಅದ ಇತ್ತೆ ಕೂಡ ಟುಸ್ ಅನ್ನತಂದು ಬೆಲೂನ್ ಬಂಜಿ ಹಾಂ ಸಬ್ಸ್ಕ್ರೈಬರ್ ಉಳ್ಳೇರು ಆಂಡ ಬೆಲೂನ್ ಬಂಜಿ ಒಂಜಿ ಸೂಜಿ ಕಂತನ ಟುಸ್ ಅಂದಪ್ಪನದು ಅಂಚಾತನೆ ಇಂಬಾಗಿತ್ತೆ ಸ್ಟೂಡೆಂಟ್ ಪುರ್ಸೋತ್ಲೆ ಹೆಜ್ಜೆ ಆಗಿ ಕಾಲೇಜಿಗೆ ಬಂದಾಗ ನೆಲ್ಲಿಟ್ಟಪ್ಪ ನಾನು ಇತ್ತೆ ಗ್ರಾಫಿಕ್ ಡಿಸೈನಿಂಗ್ದೆಲ್ಲ ಕಲ್ತೋದು ಅವು ಒಂಜಿ ಫುಡ್ ಬಂದೆಟ್ಟು ಒಂಚೂರು ಪಾತಿರ್ಗ ದಾದ ಗೊತ್ತುನ ಇನ್ನಿ ಒಂಜಿ ಏನು ಡ್ಯಾನ್ಸ್ ಮಾಡ್ತದಿತ್ತೆ ದಾದ ಕಲ್ಕೊಂಡು ಇನ್ನಿ ಒಂಜಿ ಏನು ಡ್ಯಾನ್ಸ್ ಮಾಡ್ತದಿತ್ತೆ ನಾನು ಅವು ಏಪ ಗೊತ್ತುನ 14 ವರ್ಷ ದುಂಬು ಏನ ಸೇಮ್ ಅವೇ ಒಂಜಿ ಸಾಂಗ್ ಡ್ಯಾನ್ಸ್ ಬಂದದಿತ್ತೆ ಅವು ಓಲ್ಡ್ ಸಾಂಗ್ ನಿಜವಾದ ಇತ್ತೆ ಬಕ್ಕ ಓಲ್ಡ್ ಸಾಂಗ್ಲ ಇತ್ತೆ ರೀಮಿಕ್ಸ್ ಅದು ಪೂರ ಬರ್ಪಿನತ ಐದು ದುಂಬುಲ ಏನ ಅವೇ ಸಾಂಗ್ ಡ್ಯಾನ್ಸ್ ಬಂದದಿತ್ತೆ ಪಿರ ಏನ ಇನ್ನು ಮಂತೇನ ಎನ್ನ ಮಗಡ ರಂದಿಯನ್ ಬಲ ಡ್ಯಾನ್ಸ್ ಮಾಡ್ಕೊಂಡು ಬೇಗ ಇಂಟ್ರೆಸ್ಟ್ ಇಜ್ಜಿ ಬಂಡೆ ಕುರ್ಚಿ ಮಮ್ಮಿ ಇಲ್ಲಿ ಪಂಡದು ಅಂಚೆ ಬಕ್ಕ ಯಾನಿ ಡ್ಯಾನ್ಸ್ ಮಂತೆ ಎನ್ನ ಫೇವ್ರೇಟ್ ಡ್ಯಾನ್ಸ್ ಇಲ್ಲ ಬಕ್ಕ ಟಪಾಂಗುಚಿ ಮ್ಯೂಸಿಕ್ ಏನಾಗ ಬಕ್ಕ ಪನ್ಪುನೇನೆ ಬರ್ತೀನಿ DJ ಮ್ಯೂಸಿಕ್ ಬರಕ ಏನಾಗ ಅಂಚೆ ಒಂಜಿ ಜಾಲಿ ಇಡು ಬಕ್ಕ ಒಂಜಿ ಪನ್ಪಿನ ಮಾತಿರಲ್ಲ ಪನ್ಪಿನಿ ಲೈಫ್ ಏತೆ ಟೆನ್ಷನ್ ಅನ್ಪೋಜಿ ಬಿಂದಾಸ್ ಉಪ್ಪುಲೆ ಜಾಲಿ ಡುಪ್ಪುಲೆ ಅಪಗೊಂಡದ ಎಂಚಿನ ಇತ್ತಿನೆಲ್ಲ ಗೊತ್ತಾಗ ಎಂಕ್ ಯಾನು ಟೆನ್ಷನ್ ಇದ್ರೆ ಫುಲ್ಲು ಬಿಂದಾಸ್ ಡ್ಯಾನ್ಸೇ ಬಂದ್ನು ಯಾನ್ ಮಕ್ಕ ಮೇರ್ ಬರ್ಬಿನಿ ಹಿಡ್ದು ತುಂಬೆ ಬಟ ಅಂತ ಡ್ಯಾನ್ಸ್ ಬಂದು ಮುಗಿತ್ತದೆ ಬಕ ಮೇರ್ ಪೂರ್ ಬಂದು ಹೆಚ್ಚಿನ ನಿನ್ನ ಬರಲಿಂದು ಅಂಚ ಪಟ ಅಂತ ಡ್ಯಾನ್ಸ್ ಬಂದು ಮುಗಿತೆ ಫುಲ್ಲು ಒಂಥರದಾದ ಗೊತ್ತಿನ ಡ್ಯಾನ್ಸ್ ಬಂದ ಮೈಂಡ್ ಫುಲ್ಲು ಎಕ್ದಮ್ಸೆ ತುಂಬ ಹಾಪುನು ರಿಲೀಫ್ ಹಾಪುನು ಬಕ್ಕ ಎಕ್ದಮ್ಸೆ ಜೋಶುಡು ನಲಿಪುನತ ಅಂಚ ನದಿ ಇವಾಗ ಆಲೋಚನೆ ಆಗ್ತಿಲ್ಲ ವೆಜ್ ಏನುಂಟು ಇಲ್ಲ ವೆಜ್ ಕಬಾಬ್ ಒಂದು ಎಲ್ಲ ವೆಜ್ದು ಒಂದು ವೆಜ್ ಅಂದೆ ಕೋಕ್
ಆಯ್ತಲ್ಲ ಮೆರ್ನ ಮಕ್ಕರನ್ನು ಮಾರ ಚಪಾತಿಗೆ ನಮಗೆ ಚಪಾತಿ ಹಾಕುವ కొంచెం విజ్జు ఎటేజా ఆడుండా చపాతీయా ಚಪಾತಿದೆಲ್ಲ ಏನು ಒಂದು ಇತ್ತಲ್ಲ ಕಾತು ಎಂಚಿನ ಬರೋನು ನೆತ್ತೊಳಗೆ ಎಷ್ಟನೇ ತಾನು ಆಪಿ ಎತ್ತಿ ಲಾಸ್ಟ್ ಪುಲಿಗುಲಿ ಪುಲಿಗುಲಿ ಮುಂಚೆ ಪುಲಿಗುಲಿ ಟೈಪ್ ರೀಸೆಂಟ್ ಡಿನ್ನರ್ ಮಂచి ಬರೀ ತಿಂದು ನಿಂತ್ಕೊಂಡು అందుకే బరి తొక్కలేదు అక్కలు ఇందుయే తింತೀನಿ చిన్ననే తింತೀನಿ ఇంకలు ఉండదా ఈ సಲ ಫಸ್ಟ್ ಟೈಮ್ ಹೊಸ ಟೇಸ್ಟ್ ಮಾಡ್ತೀನಿ ನೇರ ಬಂದು నేను చపాతి తింటే ఇదే బరు నేను చపాతి తింటే ಬೇರೆ ನಮ್ಗೆ ಇಲ್ಲಿ ತೊಗೊಂಡು ಬೇರೆ ಎಕಡೆ ಶುರು ಮಾಡ್ತಿದ್ದೆ ಮಾರೆ ಕೆಲವರು ಚಪಾತಿ ಇಡೇ ತಿಂಡೆ ಬರೋದು ಅಂಚೆ ಆಯ್ಕೆ ಮಂಡೆ ಇಲ್ಲ ತವು ತೆಗೆದಿಲ್ಲ ಕಾಜಿ ಬಂದು ಉಂಡು ರಡ್ಡು ಉಳ್ಳೆ ಅಂದು ಎಂಕಲು ಮಾತ್ರ ಟೇಸ್ಟ್ ಬಂದ ಎಂಚೆ ತಿಂದ ಬಿಜ್ಜು ಬಿಜ್ಜು ಬಂದ್ಬಿಡಿ ಪೂರೆಲ್ಲ ಟೇಸ್ಟ್ ಬಂದ್ಬಿಡಿ ಅಂದು ಎಂಕು ಮಾತ್ರ ಬಂಜಿ ಗಟ್ಟಿ ಪಟಾಪುರ ಎಂಕ ಯಾನು ಕೂಡ ಇಂಬೆಡ ಬಂತೀನಿ ಒಂದು ಅದು ನೆಕ್ಸ್ಟ್ ಅಲ್ಪ ಹೋಗಿ ಮುಂದಿಟ್ಟೆ ಬಂಜಿ ಫುಲ್ಲ ಅಂಚ ವೀಡಿಯೋ ಇಡೇಗೆ ಹೆಣ್ಣು ಮಾಡ್ಬೋದಾ ಓಕೆ ಫ್ರೆಂಡ್ಸ್ ವೀಡಿಯೋ ಇಡೇಗೆ ಹೆಣ್ಣು ಅಂತಂದಲ್ಲ ಕೂಡ ಇಲ್ಲಾಗ ಹೋದು ಆನಾಗ ಮಸ್ತ್ ಕೊಟ್ಟಾಪನು ಓಕೆ ವೀಡಿಯೋ ಇಡೇಗೆ ಹೆಣ್ಣು ಅಂತಂದಿಲ್ಲ ಸೊ ಏರ್ ಮಾತ್ರ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದಾಗ್ತಿಲ್ಲ ಅಕ್ಲೆ ಮಾತಿರಗಿಲ್ಲ ಎನ್ನ ಉಡಲ್ ಹಿಂಗಿ ಸೊಲ್ಮೇಲು ಇಂಚಿನ ಮಾತೇನೆಲ್ಲ ಸಹಕಾರ ಪಡೆ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್